ಹಾಯ್ ಫ್ರೆಂಡ್ಸ್, ಬಲ್ಲಾಲ್ಸ್ ಕ್ಯಾಬೋಸ್ಗೆ ನಿಗಲೆಗ್ ಮಾತ ವೆಲ್ಕಮ್. ಯಾನು ನಿಗಲ್ನ ಮುಖೇದ ಅಶ್ವಿನಿ ಆರ್ ಶೆಟ್ಟಿ ಒಂಜಿ ಲಂಚ್ ಬಾಕ್ಸ್ ರೆಸಿಪಿ ಮಲ್ಪುಗೈನಿ. ನೆಲಕಡ್ಲೆದ ರೈಸ್, ಪೀನಟ್ ರೈಸ್ ಅಂದ್ ಫ್ರೆಂಡ್ಸ್ ಮಸ್ತ್ ಅಮೇಝಿಂಗ್ ಆಯ್ನ ಲಂಚ್ ಬಾಕ್ಸ್ ರೆಸಿಪಿ ಉಂದು. ಜೋಕುಲೆಗ್ ಹಸ್ಬೆಂಡ್ ಮತ್ತು ಆಫೀಸಿಗೆ ಪೋನಾಗ ಒಂದೇನು ಮಲ್ತುಕೊರಂಡ ಆಫ್ಟರ್ನೂನ್ಗೆ ಅವು ಸೂಪರ್ ಟೇಸ್ಟ್ ಅದು ಉಪ್ಪುಂಡು ಪಂಡ ಚಪ್ಪೆ ಆಂಡಲ ಟೇಸ್ಟ್ ಅಂಚನೆ ಒರಿಯುಂಡು ಬೊಕ್ಕಲ ಎಡ್ಡೆ ಹಾಪುಂಡು. ಈ ರೆಸಿಪಿ ನಿಗಲೆಗ್ ಇಷ್ಟ ಹಾಪುಂಡು ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಅಂಡ ಪಂಡದು ಕಮೆಂಟ್ ಸೆಕ್ಷನ್ ಇಡು ತೆರಿಪಾಲೆ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬೂಸ್ನು ಫಸ್ಟ್ ಟೈಮ್ ತೂವೊಂದು ಉಪ್ಪುನಗಲಿಂದ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪಲಿ. ನೆಲಕಡ್ಲೆದ ಮಸಾಲಾ ರೈಸ್ ಮಲ್ಪರೆಗ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್: ಅರ್ಧ kg ದಾತ್ ಬಾಸ್ಮತಿ ರೈಸ್ ಬೇಯ್ಪಾದೀತೆ, ಅರ್ಧಡ್ದು ಒಂಜಿ ಬೌಲ್ ದಾತ್ ತಾರಾಯಿ, ಮೂಜಿ ಘಾಟಿ ಮುಂಚಿ ಮಸಾಲಗ್ ರೆಡ್ ಘಾಟಿ ಮುಂಚಿ ಒಗ್ಗರಣೆಗ್, ಒಂಜಿ ಬೌಲ್ ದಾತ್ ನೆಲಕಡ್ಲೆ, 2 ಟೇಬಲ್ ಸ್ಪೂನ್ ಪುಳಿತ ನೀರು, 2 ಟೇಬಲ್ ಸ್ಪೂನ್ ತೊಗರಿಬೇಳೆ, 2 ಟೇಬಲ್ ಸ್ಪೂನ್ ಜೀರ್ದರಿ, 2 ಟೇಬಲ್ ಸ್ಪೂನ್ ಉರ್ದಬೇಳೆ, 2 ಟೇಬಲ್ ಸ್ಪೂನ್ ಸಾಸಿವೆ, ಬೇಸೊಪ್ಪು, ಟರ್ಮರಿಕ್ ಪೌಡರ್ ಅರ್ಧ ಟೇಬಲ್ ಸ್ಪೂನ್, ರುಚಿಕ ಬೋಡಾಯಿನಾತು ಉಪ್ಪು, ಸಕ್ಕರೆ 2 ಟೇಬಲ್ ಸ್ಪೂನ್, ತಾರಾಯ್ದೆಣ್ಣೆ ಬೆಚ್ಚಾತಿನ ಪ್ಯಾನಗ್ ನೆಲಕಡ್ಲೆನ ಪಾಡ್ದು ಲೋ ಫ್ಲೇಮುಡು ಪೊತ್ಪುಗ ಕಲರ್ ಚೇಂಜ್ ಆಪುಂಡು ಎಡ್ಡೆ ಕಮ್ಮೆನ ಬರ್ರೆ ಸ್ಟಾರ್ಟ್ ಆಪುಂಡು ಫ್ರೆಂಡ್ಸ್. ಲೋ ಫ್ಲೇಮುಡೆ ದೀಲೆ ಕರೆಕ್ಟಾದ ಕಾಯಿಗಿನ ಅವೆನ್ ಯಾನ್ ಒಂಜಿ ಬೌಲ್ಗೆ ಟ್ರಾನ್ಸ್ಫರ್ ಮಲ್ತ ದೀಪೆ. ಇತ್ತೆ ಬೆಚ್ಚಾತಿನ ಅವೇ ಪ್ಯಾನಗ್ ತೊಗರಿಬೇಳೆ ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್ ಪಾಡಿಯೇ ಬೊಕ್ಕದ ಅಂಚನೆ ದೀಯೆ ಒಂದು ಮಸಾಲಾಗ ಬೋಡಿತನ ಇಂಗ್ರೀಡಿಯೆಂಟ್ಸ್ನ ನಾನು ಆ್ಯಡ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ಲೋ ಫ್ಲೇಮುಡೆ ಮಲ್ತೊನ್ಲೆ, ಫ್ಲೇಮ್ ಹೈ ದೀವರೆ ಪೋಡ್ಚಿ ಬೇಸೊಪ್ಪು ಅಂತೆ ಪಾಡಿಯೇ ಎಣ್ಣೆ ಪಾಡ್ರೆ ಇಜ್ಜಿ ಡ್ರೈ ರೋಸ್ಟ್ ಮಲ್ಪರೆಗ್ ಮೂಜಿ ಘಾಟಿ ಮುಂಚಿ ಪಾಡಿಯೇ. ಈ ರೆಸಿಪಿಗೆ ದಾಲ ಸೈಡ್ ಡಿಶ್ ಬೋಡಂದಿಜ್ಜಿ ಸೊ ಈಸಿ ಆದ ಒಂಜಿ ಲಂಚ್ ಬಾಕ್ಸ್ ರೆಸಿಪಿ ಅನ್ಪನೋಲಿ. 1 ಟೇಬಲ್ ಸ್ಪೂನ್ ಸಾಸಿವೆ ಪಾಡಿಯೇ, 1 ಟೇಬಲ್ ಸ್ಪೂನ್ ಜೀರ್ದರಿ ಕ್ವಿಕ್ ಆದ ಮಲ್ತೊನ್ನೊಲಿ ಹೆಲ್ತ್ಗ್ಲ ಎಡ್ಡೆ ಮಾತಾಗಲ್ಲ ಇಷ್ಟ ಮಲ್ಪುನಂಚಿತ್ತಿನ ಒಂಜಿ ರೆಸಿಪಿ. ತಾರಾಯಿನ ಆ್ಯಡ್ ಮಲ್ತೆ ಯಾನಿತ್ತೆ ಒಂತೆ ಪೊತ್ತುದು ಫ್ಲೇಮನ್ನು ಆಫ್ ಮಲ್ಪುಗ ಕಂಪ್ಲೀಟ್ ಆದ ಚಪ್ಪೆ ಅವರೆ ಬುಡ್ಕಾವೇನ ಮಸಾಲ ಪೂರ ಗರಿ ಗರಿ ಆತಂಡು ಇತ್ತೆ ಚಪ್ಪೆ ಹಾಕಿ ನಾವೇನು ಮಿಕ್ಸಿಗೆ ಪಾಡ್ದು ಒಂಜಿ ಸುತ್ತು ತಿರ್ಗಾವೆ ಸಣ್ಣ ಪೊಡಿ ಮಲ್ಪುನ್ ಬೊಡ್ಚಿ ಕೋರ್ಸ್ ಪೌಡರ್ ಪನ್ಪೇರು ಅಂಚ ಮಲ್ಪೊಡು ಬೊಕ್ಕ ನೆಲಕಡ್ಲೆನ ಅರ್ಧದಾತು ಪಾಡಿಯೇ ತುಲೆ ಒಂದೆಲ್ಲ ಅಂಚಿನ ನೀರು ಪಾಡಂದೆ ಒಂಜಿ ಸುತ್ತು ತಿರ್ಗಾಲೆ ಫ್ರೆಂಡ್ಸ್. ಮಸ್ತ್ ಪೊಡಿ ಮಲ್ಪರೆ ಪೋಡ್ಚಿ ತೂಲೆ ಎಂಚ ಉಂಡು ಪಂಡದು ಈ ತಾಂಡ ಸರಿ ಆಪುಂಡು. ಇತ್ತೆ ಪ್ಯಾನಿಗೆ ಏನು ಎಣ್ಣೆ ಪಾಡಿಯೇ ತಾರಾಯ್ದೆಣ್ಣೆ ಯೂಸ್ ಮಲ್ತಂಡ ಫ್ಲೇವರ್ ಎಡ್ಡೆ ಉಪ್ಪುಂಡು. ಸಾಸಿವೆ ಉರ್ದಬೇಳೆ ಘಾಟಿ ಮುಂಚಿನ ರೆಡ್ ಪೊಲ್ತದು ಪಾಡಿಯೇ ಬೇಸೊಪ್ಪು ಪೂರ ಪಾಡ್ದು ಮಿಕ್ಸ್ ಮಲ್ತದು ಮಂಜಲ್ದ ಪುಡಿ ಆ್ಯಡ್ ಮಲ್ತೆ ಪೊತ್ತುದು ಒರಿದಿನ ನೆಲಕಡ್ಲೆನ ಪಾಡಿಯೇ ರುಚಿಕ ಬೋಡಾಯಿನಾತು ಉಪ್ಪು ನುಪ್ಪು ಬೇಯ್ಪಾನಾಗ ಉಪ್ಪು ಪಾಡೊಂದಿತ್ತರಡ ಇತ್ತಂತೆ ಕಡಿಮೆ ಪಾಡ್ಲೆ. ಈ ಟೈಮ್ ಹಿಡಿಯನ್ ಬೇಯ್ಪಾದೀತಿನ ನುಪ್ಪುನ ಆ್ಯಡ್ ಮಲ್ತೆ ನಾನು ಮುಲ್ಪ ಬಾಸ್ಮತಿ ರೈಸ್ ಯೂಸ್ ಮಲ್ದೆ ಸೋನಾ ಮಸೂರಿಡು ನುಪ್ಪು ಮಲ್ಪುನಾಗಲ ಅವೆಲ್ಲ ಪಾಡೊನ್ನೊಲಿ. ಪುಳಿತ ನೀರು ಇತ್ತೆ ಮಿಕ್ಸಿಡ್ ನಮ್ಮ ಜರಿ ಜರಿಯಾದ ಪೊಡಿ ಮಲ್ತದೀತಿನ ಶೇಂಗದ ಮಿಕ್ಸ್ ಉಂಡತೆ ಅವೆನ್ ಪಾಡಿಯೇ. ಸಕ್ಕರೆನ ಸ್ಕಿಪ್ ಮಲ್ಪೊಡ್ಚಿ ಒಂದು ಎಡ್ಡೆ ಟೇಸ್ಟನ್ನು ಕೊರ್ಪುಂಡು ಪುಳಿ ಖಾರ ತೀಪೆ ಆಯ್ನ ಒಂಜಿ ಮಿಕ್ಸ್ಚರ್ ಈ ರೆಸಿಪಿಡ್ ಉಪ್ಪುಂಡು ಟೇಸ್ಟ್ ಎಲ್ಲಿ ಮಿಕ್ಸ್ ಕೊರ್ಕಿನ ಎಂಕಲ್ಲ ಟೇಸ್ಟಿ ಆಯ್ನ ಲಂಚ್ ಬಾಕ್ಸ್ ಆರ್ ಬ್ರೇಕ್ಫಾಸ್ಟ್ ರೆಸಿಪಿ ನೆಲಕಡ್ಲೆ ರೈಸ್ ಕ್ವಿಕ್ ಆದ ಮಲ್ಪುನಂಚಿತ್ತಿನ ಡಿಶ್ ರೆಡಿ ಆತಂಡು. ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್.